ಎಷ್ಟ್ ಸತಿ ಹೇಳ್ಬೇಕು ಇದು ರಾಂಗ್ ನಂಬರ್ ಅಂತ? ಸರಿ, ನಿನ್ನ ಅಪ್ಪ ನಿಜ ಹೇಳು. ಈ ಕಿವಿಲಿ ಗುಗ್ಗೆ ಪಗ್ಗೆ ಇದ್ರೆ ನೀಟಾಗಿ ಕೇಳೋದೇ ಇಲ್ಲ. ಏನಂದೆ, ಇನ್ನೊಂದ್ಸಲ ಹೇಳು. ಸರಿ, ನಿನ್ನ ಅಪ್ಪ ನಿಜ ಮಾಡ್ದ ಹೇಳು. ಯಾವ ನನ್ಗ್ ನಿನ್ ಮೇಲೆ ಯಾವ ಕೋಪನೂ ಇಲ್ಲ. ಯಾರಂತ ಹೇಳು. ಹಾಯ್, ಹಲೋ, ನಮಸ್ಕಾರ ಮಾತ್ರೆಗ್ಲ. Welcome to my channel Jeevitha ಬಿರ್ವಾಸ್ತುಲ್ talks. ಮಾತ್ರೆಗ್ಲ ಹೊಸ ವಿಡಿಯೋಗೂ welcome ಅಂತಂದಿಲ್ಲ. ಇನ್ನೇನೊಟ್ಟಿಗೆ ಶಿಬಾಕಲೋಲಿರು ಕೋಡದ ವಿಡಿಯೋ ಎಂಕಲ್ನ ಬಂಗುಡದ ಕಜಿಪದ ಆಕ್ಚುಲಿ ಮ್ಯಾರೇಜ್ ಪ್ರಾಂಕ್ ಎಡ್ಡೆ ಬಲ್ತದನ್ನು 10,000 ಎಬೋ ಪೋತುಂಡು. ಮಾತ್ರೆಗ್ಲ thank you so much. ಇಂಚನೆ ಪ್ರೀತಿ ಕೊರೊಂದಿಪ್ಪಲೆ, ವ್ಯೂಸ್ ಬರೋಂದಿಪ್ಪಡೆ, ಸಪೋರ್ಟ್ ತಿಕ್ಕಂಡ ಎಂಗ್ಲೆಗ್ಲ ಇಂಟ್ರೆಸ್ಟ್ ಬರ್ಪುಂಡು ನಾತ್ ವಿಡಿಯೋ ಮನ್ಪೊಡು ಪಂದ್. ಸೊ ಇನಿ ಎಂಕಲ್ ಕುಡೊಂಜಿ ಹೊಸ ವಿಡಿಯೋಟಿಗೆ ಬೈದ. ನಮ್ಮ ಚಾನಲ್ ಫಸ್ಟ್ ಟೈಮ್ ಉಂದು ಏನಪ್ಪ ಪಂಡ ಪ್ರಾಂಕ್ ವಿಡಿಯೋ. ಒಂದು ಎಂಕಲೆ ಪಾತಿರ್ದು ಪ್ರಾಂಕ್ ಮನ್ಪುನ. ಯೂಟ್ಯೂಬ್ ಆಲ್ರೆಡಿ ಪ್ರಾಂಕ್ ಆಡಿಯೋಸ್ ಇಪ್ಪುಂಡು, ಗರ್ಲ್ಸ್ ಬಾಯ್ಸ್ ಪಾತಿರ್ನ ಅವೇನು ಪಾರ್ದು ಪ್ರಾಂಕ್ ಮನ್ಪುನ ಪ್ಲಾನ್ ಇಲ್ಲ. ನೆಟ್ ನೆರಡೆ ತಿನ್ಪುನಲ್ಲ ಜಂಬರ ಮಾತ ಉಂಡು. ನೆರಡೆ ಮಿನಿ ಬತ್ತಂದ ಬೀಪ್ ಸೌಂಡ್ ಪಾಡುವ ನಿಕ್ಲೆ ಗೊತ್ತವ್ ನಾವು ಅಲ್ಪ ಬಪ್ಪರೆ ವೈದನು ಅಂದಂದು. ಸೊ ಒಂಜಾತ ನಡುಬುಜಿ ಪುದರ್ ಉಂಡು. ಪಾರ್ಟ್ 1, ಪಾರ್ಟ್ 2 ಎಲ್ಲ ಚಾನ್ಸಸ್ ಉಂಡು. ಸೊ ವಿಡಿಯೋ ಮದಪಂದೆ ಸ್ಕಿಪ್ ಮನ್ಪೊಡ್ಚಿ, ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ, ಎರ್ಗಂಡ್ಲ ಪ್ರಾಂಕ್ ಮನ್ಪೆರೆ ಉಂಡ ಪನ್ಪನ್ಲೆ. So without wasting the time, let's start the video. ಆ ಜಿಂಗ ಲಕ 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 ಎಲ್ಲ ಏನು ಮಾಡ್ತಿದ್ದೀರಾ? ಬರ್ರ ಬರ್ರ ಬರ್ರ. ಸೊ ಗೈಸ್, ಸುರೂತ ಪ್ರಾಂಕ್ನ್ ಯಾನ್ ಮೆಗ್ಗೆ ಉಲ್ಲೆ ಇಲ್ಲ ಕೈದಲ್ಲ ಮೋಹಿತ್ ಪಂದ್ ತೋಸ್ಪಾದೆ ಕೆಲವೊಂಜಿ ವ್ಲಾಗ್ ಯಾನ್. ಸೊ ಆಗ್ ಮಂತೊಂದುಲ್ಲೆ ಆಯ್ ಜೈದನ ಬಂದ್ ಗೊತ್ತು ಜಾಯ್ ನೈಟ್ ಸ್ವಿಗ್ಗಿ ಡೆಲಿವರಿಗೆ ಪೋಪೆ. ಸೊ ಇತ್ತೆ ಡೇ ಆಯ್ ಇಲ್ಲಡೆ ಉಪ್ಪುವೆ. ಟ್ರೈ ಮನ್ಪುಗ ಕಾಲ್ಗ್ ತಿಕ್ಕೆಂಡ ಪುಣ್ಯ. ಆಡಿಯೋ ರೆಡಿ ಉಂಡು. ಸೊ ಗಮ್ಮತ್ ಆಪುಂಡಿತ್ತೆ. ಕೊರ್ಲು ಸ್ಪೀಕರ್ ದಿಲೆ ಸ್ಪೀಕರ್. अपने फेवरेट गाने को जियो ट्यून बनाने के लिए माई जियो ऐप पर जाएं। This call is now being recorded. Hello. Hello. Hello, ಗೂಬೇನ ನೀವು? ಕಾಲ್ ಮಿ ಅಂತ ಮೆಸೇಜ್ ಕಳ್ಸ್ಬಿಟ್ಟು ಮಾಡಿದ್ರೆ ಅಲ್ಲಿ ಮಾತಾಡಕ್ಕೇನ್ರಿ ನಿಮ್ಗೆ? ರ್ಯಾಪ್ ಕಳ್ಸಿದ್ರೆ ಮಾಡಕ್ ಕೆಲ್ಸ ಇಲ್ವಾ? ಏನಾದ್ರು ತಕೊಂಡ್ ತಕೊಂಡ್ ನನ್ ಮಗನೇ ಮಾತಾಡು. ನಿಜ. ಮೆಂಟಲ ನೀವು? ನಿಮ್ಮ ಮೆಸೇಜ್ ಕಳ್ಸ್ಬಿಟ್ಟು ಮಾಡಿದ್ರೆ ಅಲ್ಲಿ ಮಾತಾಡಕ್ಕೇನ್ರಿ ನಿಮ್ಗೆ? ರ್ಯಾಪ್ ಕಳ್ಸಿದ್ರೆ ಮಾಡಕ್ ಕೆಲ್ಸ ಇಲ್ವಾ? ಏನಾದ್ರು ತಕೊಂಡ್ ತಕೊಂಡ್ ನನ್ ಮಗನೇ ಮಾತಾಡು. ಕೂಡ ಅನ್ಪುಗ. ಹಲೋ. This call is now hello, being ಮೆಂಟಲ recorded. ನೀವು? ನಿಮ್ಮನ್ಸಿಂದ ಏನಾದ್ರು ತಪ್ಪಿಸ್ಕೊ ಬಂದಿದೀರಾ? ಇನ್ನೊಂದ್ಸಲ ಏನಾದ್ರೂ ಮೆಸೇಜ್ ಗಿಸೇಜ್ ಬಂದ್ರೆ ಮಗನೇ ನೀನ್ ಎಲ್ಲಿದ್ರು ಸರಿ ಹುಡುಕ್ಬಿಟ್ ಬಂದು ಹೊಡಿತೀನಿ. ಹಲೋ. ಆಯ್ ಓಡಿಗೆ ಆಗ ಓಡಿಗೆ ಒಂದುಂಡು ಅಂದೌಟ್. ನೀವು ಕರೆ ಮಾಡುತ್ತಿರುವ ಪೂಜೆ. ಅಯ್ಯೋ, ಹಾ ಕುಡಂಬುಲಿ. ಪ್ರಸ್ತುತ ಕಾರ್ಯ ಬ್ಲಾಕ್. ಶೋರ. ಓಕೆ, ಕಾರ್ಯನಿರತವಾಗಿದೆ. ನೀವು ಡಯಲ್ ಮಾಡಿದ ಬ್ಲಾಕ್. ಸಂಖ್ಯೆ ಕಾರ್ಯನಿರತವಾಗಿದೆ. ದಯವಿಟ್ಟು ಅಂತ್ಲೆ ಹಾಗೆ ರಿವೀಲ್ ಅಂಬುಗ. ಈ ಪನ್ ಒಲ್ಲೆ ಅದಾದಂತ. ನೀವು ಡಯಲ್ ಮಾಡಿದ ಸಂಖ್ಯೆ ಅಯ್ಯೋ, ಕಾಲ್ ಒಂದು ಬಂದಿಲ್ಲ. ಅಂದಂದು ಈ ಜನ ಅದಾದ ಗೊತ್ತನ ಬ್ಲಾಕ್ ಆಂಡ ಒಂಚೂರು ಹಿಂಗ ಅದು ಬಕ್ಕ ಬಿಸಿ ಬರ್ಕೊಂಡು. ದೇವರೇ ದೇವರೇ, ನಾನು ಅನ್ಪುನ ಒಂಜಿ ಸಕ್ಸಸ್ಫುಲ್ ಪ್ರಾಂಕ್ ಆದ. ನಾಯಿ ಪೋಡಿದ್ ಓತೆ ಅವು ಕನ್ಫರ್ಮ್ ಪೋಡಿದೆ. ಕುಡೊಂಜಿ ಪ್ರಜ್ವಲ್ ಗನ್ಪುಗ. ಹೇಳಿ ಹೇಳಿ. 7 ಗಂಟೆಗೆ ಬಿದಾಡ್ನಾ? ಹಾ, ಹೇಳಿ ಹೇಳ ಅದಕ್ಕೆ. ಇತ್ತೇವಲ್ಲ. ಎತ್ತ ಕೊಲ್ಯ. ಕೊಲ್ಯಾನ ನಿಕ್ಕೋಳ ಕಾಲ್ ಬರ್ತದ. ಅಂದ್ಯಾ? ದಾದಂಡಿ. ಓ, ಏನು? ನಂಬರ್ ಕೇಂಡಿದ್ ಗೊತ್ತಾಂಡ. ಅಣ್ಣ, ಸಖತ್ ಆಕ್ಟಿಂಗ್ ಮಾಡ್ತಿದ್ದೆ ಕಣ, ಕಲಾವಿದ ಕಣ. ನಮಸ್ಕಾರ ಕಣ ನೀನು. ಹಾ. ನಾನು ಕೊರಿಯೆ. ಹಾ. ಬೊಕ್ಕಿತ್ತ ಕಾಲ್ ಅಂತ ಪಂಡಲೇರು ಮಗಲಿಗ್ ಕಾಲ್ ಮಂತೆ ಅಂಚ ಪಂಡ ಸುರು ಅಂತಾರೆ. ಐಕೆನ್ ಕಾಲ್ ಅಂತ ನಿಕ್. ದಾದಾ. ಮಗಲಿಗ್ ಕಾಲ್ ಮಂತೆ, ಗಡಿ ಗಡಿ ಕಾಲ್ ಮಂತಂದುಲ್ಲೆ ಪನ್ ಬತ್ತನ್ ಗೊತ್ತಾಂಡ. ಮಗನೇ ಕಾಲ್? ಹಾ. ಹಾ. ನಿಕ್ ದಾದ ಪಂಡೇರು ಕಾಲ್ ಮಂತದ್ದು? ಮೆಸೇಜ್ ಮಾಡಿದೆ ಜಾಗೃತ ಆಗಿ ಏನಂತ ಗೊತ್ತೇ ಚಿಂಕು ಈ ಎಲ್ಲ. ಫ್ರಾಂಕ್ ಅಂತೀನಿಯಾ? ಯಾನ್ ಏನಂದಿಯ? ಈ ಸುಮಾರು ಜನಕ್ಕೆ ಮೆಸೇಜ್ ಅಂಪು ಆಯ್ತಾ? ಅದೇ ಐಟ್ ದಾಯೆ ಏನು ಗೊತ್ತಾಯ್ತು, ದಾಯ ಪಾತಿರ್ತದೆ. ಅತ್ತ ಇಂಕ ಏನಂದೆ ಗುರ್ತಜಿ ಅಂದ ಮಲ್ಪುನೆ. ಪನ್ಪು, ನಾನ್ ಮೆಸೇಜ್ ಮಾಡ್ಲಿಲ್ಲ, ನಾನ್ ಕಾಲ್ ಮಾಡ್ಲಿಲ್ಲ ಪನ್ಪುನಪ್ಪ. ಅದು ಮಕ್ಕಳ ಹಿಂಗ್ ಡೌಟ್ ಇತ್ತು ಮಾರೆ, ಏನಪ್ಪ ಮಕ್ಕಳು ಸರ್ಚ್ ಮಂತಿ ಪುದಾರೆ ನೆಟ್ ವಾಟ್ಸ್ಆಪ್ ಪುದಾರ್ ಹೆಚ್ಚು ಅಂಚ ಅಂಚ ಕಾಪಿ ಮಂತ ವಾಟ್ಸ್ಆಪ್ ಪೇಸ್ಟ್ ಮಂತ ಎಟ್ಲ ಬರ್ತದೆ ಚಾಟ್. ಹುಷಾರು ಮಂಡೆ ಉಂಡು ಪ್ರಾಂಕ್ ಆಯ ಸಕ್ಸಸ್ಫುಲ್. ಅದೇನೋ ನಮ್ ಅದಾದ ವಿಷಯ, ಅದು ಎಂತ ಮಂದಿ ಯಾನ ಮನ್ಸು. ಎನ್ನ ಮೆಗ್ಗೆ ಅನ್ಪುಗ ನಂಬರ್ ಕೊಡ್ಪೆ ನಂಬರ್ ಗೈಸ್. ಎನ್ನ ಮೆಗ್ಗೆ ಸ್ವಂತ ನಮಗೆ ರಾಹುಲ್ ಜೇನ ಆಗ ಅಕ್ಕ ಕಾಲ್ ಅಂತಂದಲ್ಲ ತುಕ್ಕ ದಾದಾಪುಂಡು ನೆನಪೆ ಮಾತ್ರ ಗ್ಯಾರಂಟಿ. ಹಲೋ. ಹಲೋ, ಯಾರು? ನಿನ್ನ ಹೆಸರೇನು? ರಾಹುಲ್. ನೀನೇ ಅಲ್ವಾ ನನ್ ನೆನ್ನೆ ಫೋನ್ ಮಾಡಿದ್ದು? ಯಾರಿಗೆ? ನನ್ ಗೊತ್ತು ನೀನೇ ಅಂತ. ನೀನೇ ತಾನೇ ನನ್ಗೆ ಎಸ್.ಎಂ.ಎಸ್ ಕೂಡ ಮಾಡಿದ್ದು? ಎಷ್ಟ್ ಸತಿ ಹೇಳ್ಬೇಕು ಇದು ರಾಂಗ್ ನಂಬರ್ ಅಂತ? ಸರಿ, ನನ್ ನಿಜ ಹೇಳು, ನನ್ ನಿನ್ ಮೇಲೆ ಯಾವ ಕೋಪನೂ ಇಲ್ಲ. ನೀನ್ ಯಾರಂತ ಹೇಳು. ನೀನ್ ನನ್ ನಿಜ ಹೇಳಿಲ್ಲ ಅಂದ್ರೆ ನಾನು ಇವಾಗ ಫೋನ್ ಕಟ್ ಮಾಡ್ತೀನಿ. ಗೊತ್ತಾಗ ಆಗ ನಮ್ಮೊಂದು ಗೊತ್ತಾಂಡತ ಇಂದಕ್ಕ ಮರ್ಲಗಟ್ಟಜಿಗೆ ಎಂದಿಡಿ. ಓ. ಅವ್ವ, ಅದೇ ರೆಕಾರ್ಡಿಂಗ್ ಇದ್ದದ ಆಯ್ತಾ? ಕಾಲ್ ಕಾಲ್. ಹಲೋ. ಕಾಲ್ ಅಂತೀನಿ. ನಮ್ಮ എനിക്ക് ಮರಲ ಶಿವಕನಲ್ ಪುಲ್ಲೆ. ಓಕೆ ಮಾರೆ, ಕಾಲ್ ಅಂತೀನಿ. ದಾದಾಂಡು ದಾದಾಂಡು. ಶಿವಕ್ಕಯ್ಯ ಅವ್ ಶಿವಕ್ಕ ಶಿವಕ್ಕ ಅವ್ ಶಿವಕ್ಕನಿಗೆ ಕಾಲ್ ಅಂತೀನಿ. ಏನ್ ಕನ್ನಡ ಕೂಡ ಲಾಸ್ಟ್ ಮೆಸೇಜ್ ಎಸ್.ಎಂ.ಎಸ್ ಬಂದ ಗೊತ್ತಾ? ಸರಿ, ಬಾಯ್. ಆ ಹುಷಾರಲ್ಲಿ ಎಸ್.ಎಂ.ಎಸ್ ಬಂದು ಗೊತ್ತನದ ಇಟ್ಟು ಎನ್ನ ಮೆಗ್ಗೆ ಸಾಧನದ ಎತ್ತು ಅಬ್ಬ ನನ್ ಸಸ ನಿನ್ನ ಅಪ್ಪ. ನಿನ್ನ ಅಪ್ಪ ಮಾಡಿದ. ಆ, ಅಮ್ಮ ದೇವಾ, ಆಯ್ತು, ಹತ್ತು ರೂಪಾಯಿ ಗೈಸ್. ಹೌದು ರಾಮಚಂದ್ರ, ಒಂದ್ ಸಕ್ಸಸ್ ಖುಷಿ. ಆ ಯಾತಂಡಲ ಪಾತಿರಿ. ಅಕ್ಕಿಲಿ- ಈ ಮೂಜಿ ರಡ್ಡ್ ಅವಲ ಪಾತಿರಿ ಬೀಜ. ಇಲ್ಲೇ ಇಂಬೆರ್ದು ಮಲ್ಲಕಲ್ ಅಕಲ್ ಮೂರು ಜನ ಅಕಲ್ ಕಟ್ಟೆ ಕಾಲ್ ಡೈರೆಕ್ಟ್. ನಿನ್ ತಿಲಕಣ್ಣ ಯೂಸ್ ಅಂಪುಗ ತಿಲಕ ಯಾಕ ತಿಲಕ ತಿಲಕ ದೆಪ್ಪಲೆ ತಿಲಕಣ್ಣ ಅರೆಗ್ ಬುಡ್ ಪೂಜೆ ಮಾತ್ರ ಇನಿ ಯಾಕಂದ್ರೆ ಸೆಕೆಂಡ್ ಒನ್ ಮೇ ಬಿ ಆ ಮಂಪಿ ಇಲ್ಲ ಅವಳು ಒಂಜಿ ಪೋಪುನತ ಮೈಕ್. ಹಲೋ. ಹಲೋ, ಹಲೋ. ನಿನ್ನ ಹೆಸರೇನು? ಹಲೋ. ನೀನೇ ಅಲ್ವಾ ನನ್ ನೆನ್ನೆ ಫೋನ್ ಮಾಡಿದ್ದು? ಯಾವಾಗ? ನನ್ ಗೊತ್ತು ನೀನೇ ಅಂತ. ನೀನೇ ತಾನೇ ನನ್ಗೆ ಎಸ್.ಎಂ.ಎಸ್ ಕೂಡ ಮಾಡಿದ್ದು? ಯಾವಾಗ? ಎಷ್ಟ್ ಸತಿ ಹೇಳ್ಬೇಕು ಇದು ರಾಂಗ್ ನಂಬರ್ ಅಂತ? ಸರಿ, ನನ್ ನಿಜ ಹೇಳು, ನನ್ ನಿನ್ ಮೇಲೆ ಯಾವ ಕೋಪನೂ ಇಲ್ಲ. ನೀನ್ ಯಾರಂತ ಹೇಳು. ನೀನ್ ನನ್ ನಿಜ ಹೇಳಿಲ್ಲ ಅಂದ್ರೆ ನಾನು ಇವಾಗ ಯಾರ ಯಾರ ಯಾವಾಗ? ಆಯ್ತು, ರಾಂಗ್ ನಂಬರ್, ರಾಂಗ್ ನಂಬರ್. ಆರು ಪಾಪ ಮಸ್ತ್ ಗೊತ್ತಾಂಡಿ ಗೈಸ್. ಓ ದೇವ, ನಾನು ಎಕ್ಕಡ ಅವಿನ ಪ್ಲೇನ್ ಅಂದ್ರೆ ಎನ್ನ ಪಾತ್ರ contact ಇಡು, ಮನ್ಪುಗ ಮಿಗ್ಗಿ. ಮನ್ಪುಗ ಕುಡೊಂಜಿ ಆಡಿಯೋಸ್ ಅಂಪುವ. ಆಯ್ ಪಾಪ ಬೇರೆ ಪಾಪ ಟ್ಯಾಕ್ಸ್ ಕಟ್ಟಿರ ಮತ್ತೆ. ಹಲೋ, ನಿನ್ನ ಹೆಸರೇನು? ನೀನೇ ಅಲ್ವಾ ನನ್ ನೆನ್ನೆ ಫೋನ್ ಮಾಡಿದ್ದು? ಬಾಯಿ ಮುಚ್ಕೊಂಡಿದ್ದೀವಿ, ನಮ್ಮನ್ನ ಕೆಣಗ್ಬೇಡಿ. ನೀನಪ್ಪ. ಅಪ್ಪ ಮನೆ. ಕಾತೆ ಕಾತೆ ಕಾತೆ. ಕಟ್ಟು ರಪ್ಪ ಟ್ರಾವುಲು ಧೈರ್ಯ ಅವಲ್ಯ. ನಿನ್ನ ನಿನ್ನಪ್ಪ ಆಗಿ. ಅಯ್ಯೋ. ನೆಕ್ಸ್ಟ್. ಕೊರಗಜ್ಜ ರಾಮಚಂದ್ರ.